ಮಸ್ತರ ಮಂಡ್ಯರಿಂದ ಇಂದು ನಮ್ಮ ಅಲ್ಪ ವರ್ಷ ಬೊಕ್ಕ ಇಂಕ ಟೆನ್ಷನ್ ಬರ ಇಂಚಿನ ಮನ್ಪುಣ ಇಲ್ಲ ಕುಳಿದು ಇಂಚಿನ ಮನ್ಪುಣ ಅಂದು ಬೈಕ್ ಗಂಟೆ ಒಂದು ಎರಡು ಮೂರು ಕಮಾನ್ ಲೇಡಿ ಮಾಲ್ ಮಾತೆರೆಗ್ಲ ಒಂಜೇನು ಅದು ಊರುಡ್ದು ಬತ್ತೇರು ಸರಿ ಅಣ್ಣ ಬಾ ಇಂಚ ಊರುಡ್ದು ಈತ ಲಾಂಗ್ ಡ್ರೈವ್ ಮಲ್ಪರ ಉದ್ದೇಶ ಪಂಡ ತಿಕ್ಕೊಡೋದು ಅಂಚ ಈರ್ನ ಉದ್ದೇಶದ ಜೈ ತುಳುನಾಡು ಜೈ ತೌಳವ ಖರ್ಚು ಮಸ್ತ್ ಆದಿತ್ತು ಸಾಧಾರಣ 5 ಲಕ್ಷ ಮುಟ್ಟ ಖರ್ಚು ಉಂಟು ಅಲ್ಲಿ ಇಂಕ ಟ್ರಾನ್ಸ್ಪೋರ್ಟಿಗೆ ಒಂದು 4 ಲಕ್ಷ ಮುಟ್ಟ ಉಂಟು ಸುಪ್ಪುಡು ಪಾತ್ರೆ ಒಕ್ಕ 2 ಲಕ್ಷ ಡೆಪಾಸಿಟ್. ಥ್ಯಾಂಕ್ ಯು. ಮಾತೆರೆಗಳ ಸೊಲ್ಮೇಲು ಇಂಗ್ಲಿಗೆ ಮಾತೆರೆಗಳ ಗೊತ್ತಿಲ್ಲ ನಮ್ಮ ದೂರದ ನಮ್ಮ ಮೋಕೆದ ಭೂಮಿ, ನಮ್ಮ ಅಡ್ಡ ಭೂಮಿ, ನಮ್ಮ ಒಬ್ಬುದಿನ ಭೂಮಿ, ನಮ್ಮ ಬೂರ್ದಿನ ಭೂಮಿ, ನಮ್ಮ ದೂರದ ತುಳುನಾಡು ಬಂದಿದ್ದ ಪಡಿಗೋಸ್ಕರ ಈ ದೂರದ ಬೆಚ್ಚಪೊಯ್ಯದ ಈ ಅರಬ್ ದೇಶಕ್ಕೆ ಬೈದೆ ಸ್ವಲ್ಪ ಬರ್ತದೆ ಎಂಕಲ್ನ ಬಂದಿದ್ದ ಪದಿಗೋಸ್ಕರ ಎಂಕಲ್ ಮುಲ್ಪ ಬೇರೊಂದಿಲ್ಲ. ಅವೇ ರೀತಿ ನಮ್ಮೊಟ್ಟಿಗೇನೆ ಒಂಜಿ ಟ್ಯಾಮುಡು 1993 2001 ಮುಟ ಬೆಂತಿನ ಒಂದು ವ್ಯಕ್ತಿ ಐದಕ್ಕೆ ಪೀರ 2009 ಬರ್ತದೆ 2018 ಮುಟ 2018 ಮುಟ ಮೂರು ಬೆಂತಿನ ವ್ಯಕ್ತಿ ಅಕ್ಕ ಕುದರ್ ಶರತ್ ಶೇರಿ ಬಂದ ಊರುಡ್ದು ಎಕ್ಕೂರು ಎಂಗ್ಲ ಊರುಡ್ದು ಒಂಜಿ ಕುಡ್ಲಾರ್ದು ಬ್ಯಾಂಗ್ಳೂರ್ಗೂ ಬೈಕ್ ಪೋಪನ ಅಂದ ಪಂಡ ಎಂಗ್ಲಿಗೆ ಐತ ಬೇನೆ ಐತ ಸಮಸ್ಯೆ ಎಂಜಿ ನನಗೆ ಗೊತ್ತಲು ಎಂಗ್ಲ ಬೈಕ್ ಶಿಫ್ಟ್ ಆದ ಕಾರ್ ಪೋಪನ ಅಂತ ಬಂದು ನಿರ್ಧಾರ ಮಾಡ್ಕೊ ಐತ ಬಗ್ಗೆ ಒಂಚೂರು ಯೋಚನೆ ಮಾಡ್ಕೊ ಆ ಕಾರದ್ದು ಬೊಚ್ಚಿ ಐಟ್ಲ ಅವು ಅಲ್ಪ ಮುಲ್ಪ ಅವು ಪೂರ ಬರ್ಕೊಂಡು ಡ್ರೈವಿಂಗ್ ಮಾಡ್ಕೊಂಡು ಆಟೋ ಲಾಂಗ್ ಬೇರೆ ಬೇನೆ ಬರ್ಕೊಂಡು ಪೂರ ಬರ್ಕೊಂಡು ತೀರ ಕಾರದ್ದು ಒಂಜ ಟ್ರೈನ್ ಇದನ್ನ ಫ್ಲೈಟ್ ಪಾತೊಂದು ಹಿಂಗೆ ಹೋಪ ಅಂಚ ಪೂರ ಇಪ್ಪನಾಗ ಅವೇ ದೂರದ ನಮ್ಮ ಅಪ್ಪೆ ಭೂಮಿ ತುಳುನಾಡಿದ್ದು ಈ ದೂರದ ಬೆಚ್ಚಪೊಯ್ಯದ ಈ ಕೊಲ್ಲಿ ರಾಷ್ಟ್ರ ಈ ಅರಬ್ ದೇಶ ಆಗಿ ಬೈಕ್ ಪತ್ತೊಂದು ಅವಳು ಆ ಬೈಕ್ ಎಂಚೊಂದು ಪಂಡ ಆ ಬೈಕ್ನ ನಮ್ಮ ಅಪ್ಪೆ ಭಾರತಿನ ಮೂಜಿ ವರ್ಣದ ಆ ಕೊಡಿನ ಕಟ್ಟೊಂದು ಸಿಂಗಾರ ಮಲ್ದಿರಿ ಬೊಕೊಂಜಿ ಬರಿಟ್ಟು ನಮ್ಮ ಅಪ್ಪೆ ಭೂಮಿ ತುಳುನಾಡದ ಕೊಡಿನ ಕಟ್ಟದ ಐನು ಸಿಂಗಾರ ಮಾಡ್ತೀವಿ ಐದು ಹೋಗಿ ಎಂಕ್ಲು ಬೆನ್ಪುನ ಕರ್ಮಭೂಮಿ ಈ ಕರ್ಮಭೂಮಿದ ಕೊಡಿನ ಕಟ್ಟದ ಸಿಂಗಾರ ಮಾಡ್ತೀವಿ ಆರ್ನ ಆಸೆಂಚಿನ ಎತ್ತಿನ ಪಂಡ ಮಾತ ದೇಶಗಳ ಪಂಡ ಎಂಗ್ಲ ಅಪ್ಪೆ ಭೂಮಿ ಇದ್ದು ಕುಡ್ಲರ್ದು ಬಿದಾರ್ದು ಕುಡ್ಲರ್ದು ಭಾರತದ ಗಡಿ ದಾಟದ ಅಲ್ಪರ್ದು ಅಫ್ಘಾನಿಸ್ತಾನ ಪಾಕಿಸ್ತಾನ ಅದು ಅಫ್ಘಾನಿಸ್ತಾನ ಅದು ಅಂಚಾದ ಈ ಕೊಲ್ಲಿ ರಾಷ್ಟ್ರಕ್ಕೆ ಬರೋದು ಆಸೆ ಇತ್ತನಿಗೆ ಬಟ್ ಅಲ್ಪ ಆಯ್ತು ಐದು ಬೊಕ್ಕಾರು ಬೊಂಬೈಗೆ ಹೋಯಿರಿ ಬೊಂಬೈದು ಶಿಫ್ಟ್ ಮಾಡ್ತದೆ ಇತ್ತೆ ಈ ನಮ್ಮ ಊರಿಗೆ ಬೈದೇರಿ ನಮ್ಮ ಕರ್ಮಭೂಮಿಗೆ ಬೈದೇರಿ ನಾನು ಏರ್ನ ಬಗ್ಗೆ ಪಾತ್ರದಲ್ಲಿ ನಿಂಗಳಿಗೆ ಆಲ್ರೆಡಿ ಗೊತ್ತಾಗಿತ್ತು ಶರತ್ ಶೇರಿ ನಿಂಗ್ಲಿ ಮೇರೆ ಬಗ್ಗೆ ಹೆಂಚಿನ ಪಂಡಲಿತ್ತೆ ಕಮ್ಮಿ ತೋಜು ಡ್ಯಾನ್ ಪಂಡ ಬೈಕ್ಡ್ ಆತ ದೂರದ್ದು ಬರ್ಪನ ಅಂದ್ ಪಂಡ ಎಂಕ್ ದಾದನ ಎಂಕ್ಲಿ ಖಾಲಿ ಎನ್ನೊಂದಿಪ್ಪನ ಮಾತ್ರ ಒಂಜಿ ಲಾಂಗ್ ಡ್ರೈವ್ ಪೋಡು ಅಂಚಪುರ ಎಂಕ್ಲಿ ಎನ್ನು ಒಂಜಿ ಲಾಂಗ್ ಡ್ರೈವ್ ಪೋಡು ಮಾರೆ ಎಂಕ್ಲಿ ಖಾಲಿ ಎನ್ನು ನನ್ನೆ ದಾಯನ್ ಪಂಡ ಐತ ಇರೋದ ಬೇನೆಲ್ಲ ಎಂಕ್ಲಿ ಎನ್ನಾಗ ಬೊರ್ಚೆ ಪಂಡ ಎಂಕ್ಲಿ ಡೈರೆಕ್ಟ್ ಒಂದು ಗಾಡಿ ಬಾಡಿಗೆ ಮತ್ತು ಹೋಗ ಅಂಚೆಪ್ಪನಾಗ ಇಬೇರು ಅಲ್ಪರ್ದು ಬೈಕ್ ಬಂದೊಂದು ಆ ರಾಯಲ್ ಎನ್ಫೀಲ್ಡ್ ಬೈಕ್ ಬಾರಿ ಪೊರ್ಲುದು ಸಿರಿ ಸಿಂಗಾರ ಮಾಡ್ತದೆ ಐಕ್ ನಮ್ಮ ತುಳುನಾಡದ ಅಪ್ಪೆ ಭೂಮಿದ ಅವೇ ರೀತಿ ನಮ್ಮ ದೇಶದ ಕೊಡಿನ ಐಟ್ ಕಟ್ಟದು ಬಾರಿ ಪೊರ್ಲು ಮಾಡ್ತದೆ ಬೈದೇರಿ ಅದಕ್ಕೆ ಎಂಕ್ಲ ಮೂಲು ಇಪ್ಪನ ಮಾತ ತವಳ ಬೋಲ್ಪದ ಮಾತ ಸದಸ್ಯರನ್ನ ಲೆಕ್ಕಡೆ ಅವೇ ರೀತಿ ಮುಲ್ಪ ಕರ್ಮಭೂಮಿ ಮುಲ್ಪ ಬೇನೊಂದು ಇಪ್ಪನ ಮಾತ ತುಳುವೇರ್ನ ಲೆಕ್ಕಡೆ ಉಡಲಾಡ್ತದ ಸೊಲ್ಮೇನ ಸಂಘ ಒಂದು ಎಂಕಲ್ ಮುಲ್ಪ ಅರೆಗೊಂಜಿ ಈತ ಒರಿನೇನು ಯಾರು ಪಂಪೇರ ವಾರನ ಬಾಯಿಡಕ್ಕೆ ನೋಡ ಆಯ್ತು ಬಂಗನ್ ಅದಕ್ಕೆ ನಾನವರ ಮಾತಾಡಿದ ನಾನು ಅದಕ್ಕೆ ಮತ್ತು ಸೊಲ್ಮೇನ ಈ ಪಾತೆ ಓಕೆ ಬರೋದು ಏನ ಕುದರ್ ಶರತ್ ಬಂದು ನಾನು ಕುಡ್ಲಾಡ್ ಬೈದೀನಿ
ಕುಡ್ಲಡ್ ಬಂದಾಗ ಯಾನ್ ಆ್ಯಕ್ಚುಲಿ ಹಿಂಗೆ ಬಾಂಬೆಗೆ ಬರ್ತೆ ಹಿಂಗೆ ಪಾಕಿಸ್ತಾನ ಅಂತ ಬರಲು ಪಡ್ತಂಡು ಹಿಂಗೆ ಪಾಕಿಸ್ತಾನ ಅದು ವೀಸಾ ಕೊರಚೇರು ಪಾಕಿಸ್ತಾನ ಅಫ್ಘಾನಿಸ್ತಾನ ಇರಾನ್ ತುರ್ಕಿ ಬರಲು ಅಂಚೆ ಇದು ಬಂದು ಯಾನ್ ఒక ಪಿರ ಬಾಂಬೆಗೆ ಡಿಸೈಡ್ ಮಾಡ್ತೆ ಬರೋದು ಬಂದು ಬಾಂಬೆ ಶಿಪ್ ಬಂದು ದುಬೈಗೆ ಬರ್ತದೆ ಅವು ಶಿಪ್ ಒಂಚೂರು ಲೇಟ್ ಅಂತ ಬರ್ಬೇಕು 15 ದಿನ ಆಯಿತು 5 ದಿನದವರೆಗೆ ನಾವು ಒಂದು ಗಾಡಿ ಬಂದರೆ ಅದಕ್ಕೋಸ್ಕರ ಇಂದು ಬತ್ತೆ ಇಂಚೆಲ್ಲ ಬರ್ತದೆ ದುಬೈ ಮಸ್ಕತ್ ಬತ್ತೆ ಮಸ್ಕತ್ತು ಸಲಾಲ ಆಡ್ದೆ ಅನ್ನೋ ಒಂದು ಯಮನ್ ಬಾರ್ಡರ್ ಮಟ್ಟ ಬೋದು ಬತ್ತೆ ಆಯ್ತು ಬೊಕ್ಕ ಯಾನು ಮುಲ್ಪಡ ಸೌದಿ ಹಿಡಿದು ಬ್ಯಾರಿನ್ ಕತಾರ್ ಕುವೈಟ್ ಸ್ವಲ್ಪ ಬರೋದು ಹೋದು ನಾನು ಪಿರ ದುಬೈ ಹೋಗಿಲ್ಲ ಮಾತಾಡಲಿ ಭಾರಿ ಖುಷಿ ಒಂದು ಊರದ್ದು ಬೈದಿರಿ ಅವಳು ಬೈಕ್ ಆಸೆ ದೂರ ಬೈದಿರಿ ಸುದ್ದಿ ಸಿಕ್ಕಿರ್ಲಿಕ್ಕೆ ಬಂದಿರು ಮಾತಿರಲ್ಲ ಒಂದು ಊರದ್ದು ಬೈದಿರ ಪಂಡಿಗಳು ಮಾತಾ ಅಂಚಂದ ಅರೇಂಜ್ ಮಾತಿರಲ್ಲ ಕೊಡೆ ಹೊಲ ನಂಜಿ ಕೊಟ್ಟು ಸೇರ್ಗಟ್ಟ ಅವಳ ಬಲ್ಪದಲ್ಲಿ ಎಕ್ಕಡೆ ನೆರಗೆ ಲಾಯ್ಕ ಮಾನದಿಗೆ ಮಲ್ಕೊಡೋದು ಅಂತ ಅಲ್ಪಾಡ್ದು ಅವಳ ಪೋಯಿನಲ್ಪ ಪೂರ ಒಂಜಿ ನಮ್ಮ ಊರದ ಕೊಡಿನ ಆಗ ಸಿಂಗಾರ ಮಲ್ಕೊಂಡು ಫೋನಲ್ಲ ತೂನಕನೆ ಖುಷಿ ಆಯ್ತು ನಮ್ಮ ಊರಡೆ ಇತ್ತೆ ನಮ್ಮ ಕೊಡಿರ ಒಂದು ಐತೊಟ್ಟಿಗಿತ್ತೆ ಈ ಕೊಲ್ಲಿ ರಾಷ್ಟ್ರ ಈ ಅರಬ್ ರಾಷ್ಟ್ರ ನಮ್ಮ ಕೊಡಿರಪ್ಪ ಒಂದು ಬತ್ತಿನಾಗ್ಲದ ಮಾತಾಡ್ದಲ್ಲ ಒಂದು ಹೋಗ್ಲಾಗ ಮಾತಾಡ್ಲಿಕ್ಕೆ ಏನು ಇದು ಮಾತಾಡಲಿಕ್ಕೆ ಗೊತ್ತಿಲ್ಲ ಬತ್ತೇನು ಇದು ಒಂದು ನಮ್ಮ ದೇಶದ ಫ್ಲಾಗ್ ಒಂದು ಒಮ್ಮಂದ ಫ್ಲಾಗ್ ಐತೊಟ್ಟಿಗೆ ಅದಕ್ಕೆ ನಡುಟೊಂದು ಫ್ಲಾಗ್ ಅದಾಗಲೇ ಆರಣ್ಯ ಎಸ್ಪೆಕ್ಟ್ ಬಂದಿದ್ರು ನಮ್ಮ ತುಳುನಾಡದ ಫ್ಲಾಗ್ ಪರ್ಮೇಡ್ ಬಂದಿದ್ದು ಆ ಕೆಲವುದಕ್ಕೆ ಗೊತ್ತೇ ಇತ್ತು ಹೆಚ್ಚಿನ ತುಳುತಾಗ್ಲೇ ಕಾಣಲೇ ಒಂದು ಇಷ್ಟೇ ತಪ್ಪು ಒಂದು ತುಳುನಾಡದ ಫ್ಲಾಗ್ ಬೇತಕ್ಲಿಗೆ ಪನ್ನಾಗ ಅಕ್ಲಿಗೆ ಒಂದು ಗೊತ್ತಾವನು ನಾನೊಂದು ಮಾರೆ ತುಳುನಾಡಿಗೆ ಒಂದು ಫ್ಲಾಗ್ ಉಂಟು ತುಳುನಾಡದ ಫ್ಲಾಗ್ ವಿಶೇಷ ನಂದು ಅಂತ ಸೂಲೆ ಬಾರಿ ಪೊರ್ಲುಡಂಜಿ ನಾನು ಬಂದ ಸೂರ್ಯಚಂದ್ರ ಏಪಲ ಸೂರ್ಯಚಂದ್ರ ಅರಳೊಂದು ಏಪಲ ನೆತ್ತಲೆಕ್ಕನೆ ಎಂಗ್ಲ ತುಳುನಾಡು ಏಪಾಗ್ಲಾತು ಕೊತ್ತೋನೇ ಲಾಯಕರು ಗೊತ್ತು ಕೊರೊಂದೇ ಸೂರ್ಯಚಂದ್ರ ಅದು ಅವೇ ವಿಶೇಷ ಪ್ರಕೃತಿನೇ ದೀತೀರಿ ನಮ್ಮ ತುಳುನಾಡು ಎಣ್ಣೆತ್ತನೆಲ್ಲ ಪ್ರಕೃತಿದೇ ಇಪ್ಪುರ ಪ್ರಕೃತಿ ರೆಡಿ ಇತ್ತು ತೆಂಬೆರೆಗೆ ಸದಸ್ಯರಿ ಊರು ಬೈದಿರಿ ಅರೆಗೊಂಜಿ ತುಳುನಾಡದ ಶಾಲನ್ನು ಪಾಡ್ದು ಮಾನಾದಿಗೆ ಮಲ್ಪಡೋದು ನಮ್ಮ ಹಿರಿಯರಾಯನ ನಾಗೇಶ್ ತಡಕೆ ಮಾನಾದಿಗೆ ಜೈ ತುಳುನಾಡು ಜೈ ತೌಳವ ಜೈ ತೌಳವ ಜೈ ತುಳುನಾಡು All the best. Safe journey. ಒಳ್ಳೆ ರೀತಿಯಲ್ಲಿ ಅಲ್ಲೇನ ഞാനിത് ഗാഡിയാണ് റൈഡിಗೋಸ್ಕರ ಒಂದು ತೋರಿ ಸೂಪರ್ ಮೀಟಿಯೋ 650 ರಾಯಲ್ ಎನ್ಫೀಲ್ಡ್ ಇದು ಗುಡ್ಲಾಡು ಇಂದು ಶುರು ಬೈದನ ಗಾಡಿ ಎರಡನೇ ಫಸ್ಟ್ ಗಾಡಿ ಇಲ್ಲ ಫಸ್ಟ್ ಗಾಡಿ ಬೊಕ್ಕ ಹಿಂದಕ್ಕೆ ಬಂದಾಗ yank ಬಾರಿ ಹೆಮ್ಮೆ ಬಂಡ ನಂಬರ್ ಇಂಡಿಯಾದ ನಂಬರ್ ಪ್ಲೇಟ್ ಸ್ವಲ್ಪ ರನ್ ಮಾಡ್ತದೆ ಅದು 9 ರೂಪಾಯಿ ಇಂಡಿಯಾದ ನಂಬರ್ ಪ್ಲೇಟ್ ಇಂಡಿಯಾದ ಗುಡ್ಲಾಡು ಬೈದಿ ತುಳುನಾಡಿನ ನಂಬರ್ ಪ್ಲೇಟ್ ಇದು ಮನ್ಪುರಣ್ಣ ಇದು ಪರೋಡ ಒಂದು ಕಾರ್ಡ್ ಮಾಡ್ಕೊಂಡು ಉಂಟು ಇದು ಇದಕ್ಕೆ ಪಾಸ್ಪೋರ್ಟ್ ವೀಸಾ ಪರ ಈ ಗಾಡಿಗೆ ಪಾಸ್ಪೋರ್ಟ್ ವೀಸಾ ಪೂರ ಉಂಟು ಪ್ರತಿ ಕಂಟ್ರಿಗೆ ಬಂದಾಗ ಒಂದೊಂದು ಸ್ಟ್ಯಾಂಪ್ ಹಾಕಿದ್ದು ಒಂದು ಸ್ವಲ್ಪ ಓಡಲ್ಲ ಪೋಲಿ ಈ ಪಾಸ್ಪೋರ್ಟ್ ಏನೊಂದು ಇಂದು ಕಾರ್ ನಡ್ಕೊಂಡು ಇದು ಪಾಸ್ಪೋರ್ಟ್ ಎಲ್ಲ ವೀಸಾ ಅಲ್ಲ ಓಕೆ ಬೈಕ್ ಪಾಸ್ಪೋರ್ಟ್ ವರ್ಲ್ಡ್ ಪರ್ಮಿಟ್ ಒಡಲ ಬೋಲಿ ರಿಪೇರಿಗೆ ಹೊರ ಮಾತ್ರ ಪೋರೆ ಆಪಿನ ಯದವ ಅದು ನನ್ನ 10 ಗಂಟೆಗೆ ಪೋಲಿ ಒಂಜಿ ಮಾಡ್ತಾರೆ ಅಂಚ ಒಂಜಿ ಗಂಟೆಗೆ ಹೊರ ಸಮಯದ ಇದು ಒಂದು ವರ್ಷದ ಒಂದು ವರ್ಷ ಮತ್ತೆ ಒಂದು ವರ್ಷ ಇಂಟರ್ನ್ಯಾಷನಲ್ ಲೈಸೆನ್ಸ್ ಆಯ್ತು ಒಂದು ವರ್ಷ ಮನ್ಕೋಡೆ ಲೆಫ್ಟ್ ಅಂಡ್ ರೈಟ್ ಅನ್ನಿದ್ದೆ ಇದು ಊರದ್ದು ಬೈದಾರೆ ನಂಗೆ ಬರೋಡು ನನ್ನ ಮೈಕೋಡೆ ಖರ್ಚು ಮಸ್ತ್ ಆದಿತ್ತು ಅದು ಸಾಧಾರಣ 5 ಲಕ್ಷ ಮಟ್ಟ ಖರ್ಚು ಉಂಟು ಅಲ್ಲಿ ಇಂಕ ಟ್ರಾನ್ಸ್ಪೋರ್ಟಿಗೆ ಒಂದು 4 ಲಕ್ಷ ಮುಟ್ಟ ಉಂಟು ಸುಪ್ಪುಡು ಪಾಡ್ರೆ ಒಕ್ಕ 2 ಲಕ್ಷ ಡೆಪಾಸಿಟ್ ಅವು ಪಿರಪಣ ತಿಕ್ಕೊಂಡು ಒಂದು ವೀಸಾ ಇನ್ಶೂರೆನ್ಸ್ ಪ್ರತಿ ಬಾರ್ಡರ್ ಪಣ ಇನ್ಶೂರೆನ್ಸ್ ಮಾಡ್ತಾರೆ ಅವು ಪೂರ ಉಂಟು ಈ ಗಾಡಿಗಳ ಖರ್ಚು ಬೈಕ್ ಕನಪಿನ ಉಂಡ ಇರಾಗ ಬೈಕ್ ಕನಪಿನ ಉಂಡ
ಇರಬೇಕು ಬೋಟು ಅಂದು ಐಕೆ ಇಂಕ್ ಅವೇ ಶಿಪ್ಪಿಂಗ್ 4 ಲಕ್ಷ ಐಕೆ ಆಗ್ತದೆ ಐಕೆ ಎಕ್ಸ್ಟ್ರಾ ಕೊರೆ ಐಕೆ ಪನ್ನಗ ಮುಲ್ಪ ದೆಪ್ಪಾರೆ ಕಸ್ಟಮ್ಸ್ ಬೊಕ್ಕ ಅಲ್ಪ ಪಾಡ್ರೆ ಅಂದಾಜು ಬೇಕಂದ್ರೆ ಬಾಕ್ಸ್ ಬಂತದೆ ಮಾತೆರೆಗ್ಲ ಒಂಜೇನು ಅದು ಊರುಡ್ದು ಬತ್ತೇರು ಸರಿ ಆನ ಬಾ ಇಂಚ ಊರುಡ್ದು ಈತ್ ಲಾಂಗ್ ಡ್ರೈವ್ ಮಲ್ಪರ ಉದ್ದೇಶ ಪಂಡ ತಿಪ್ಪಡದು ಅಂಚ ಈರ್ನ ಉದ್ದೇಶದ ಎನ್ನ ಉದ್ದೇಶ ಪಂಡ ಎಂಕ್ ತುಂಬ ಪ್ಯಾಷನ್ ಡ್ರೈವ್ ಮಾಡ್ತುನ ನಾನು ಇಂಡಿಯಾ ಪೂರ ಕಡೆ ಪೋಂದುಪ್ಪೆ ಮುಲ್ಪ ಈ ಸರಿ ದಾನೊಂದು ಮನಸ್ಸನ್ನು ಪೋಯಿ ಗಲ್ಫ್ ಪೋಯಿ ಬಂದು ಅಲ್ಪ ಊರ್ದಾಗ ಮಸ್ತ್ ಜನ ಒಳ್ಳೇದು ಒಂದು ತಮಿಳ್ನಾಡು ಬಾವುಟ ಬಂದು ದುರ್ಗೆ ಬಂದು ಮನೆ ಮುಲ್ಪ ಬೇಲೆ ಬಂದಿದೆ ಅಂಚ ಎಂಕ್ ಪೂರಗಳು ಗೊತ್ತುಂಟು ಅವ್ರ ಮುಲ್ಪತಾನೆ ನಮ್ಮ ಎಷ್ಟು ಹೆಸರು ಬೇಲೆ ವರ್ಷ ಬೇಲೆ ಬಂದಿರೋ ಅಂಚ ಹೆಂಗ್ ಗೊತ್ತು ಮುಲ್ಪ ಮಸ್ತ್ ಜನ ಲೋಕಲ್ ಫ್ರೆಂಡ್ಸ್ ಅಕ್ಲೆಲ್ಲ ದಿಕ್ಕದು ಅಕ್ಲೆಲ್ಲ ಖುಷಿ ಆಗುತ್ತೆ ರೋಡ್ ಪೋನಗಿರಿ ಎಂಚ ಮತ್ತೆ ಖುಷಿ ಇದು ಜನಕ್ಕೂ ತೂಪಿರಿ ಎರಡು ಪಾತಿರಿ ಕೆಲವು ಊರ್ದಾಗ ತಿಕ್ಕರು ಗಾಡಿ ಇಂಥದ್ದು ಫೋಟೋ ಸೆಲ್ಫಿ ಹೋಗಿದ್ದು ಬೇರೆ ಆರೋಪಿ ಲೆಟ್ ಹೆಲ್ಪ್ ಮಾಡ್ತಾರೆ ಅಪ್ಪ ಹಾರ್ನ್ ಹಾಕೋದು ಇಷ್ಟೊಂದು ಹೋಗ್ತಾರೆ ಅವೊಂಜಿ ಗೊತ್ತಿಲ್ಲ ಫೈನ್ ಹಾಕ್ತಾರೆ ನಮ್ಮ ಊರ್ದಾಗಲಿ ತೂವನಾಗ ಡ್ರಗ್ಸ್ ಬಂದು ಇದು ಸೇನ್ ನೋಟ್ ಡ್ರಗ್ಸ್ ಬಂದು ಇದು ಆಕ್ಚುಲಿ ಇಂಚ ಅವ್ನು ಗೊತ್ತುಂಡೆ ಈ ಜೋಕ್ಲು ಬರುತ್ತೆ ಡ್ರಗ್ಸ್ ಉಪ್ಪು ನನಂಜಿ ಮಲ್ಲ ಮಿಸ್ಟೇಕ್ ಉಂಡ ಅಪ್ಪಮ್ಮೆ ಮುಲ್ಪ ಬೆನ್ಪೇರು ಅಲ್ಪ ಜೋಕ್ಲಿನ PG ಹಾಸ್ಟೆಲ್ ಸಂಬಂಧ ಇಲ್ಲದಿತ್ತು ಮಕ್ಕಳು ಮುಲ್ಪ ಕಾಸು ಕಟ್ಬಿಡುವರು ಅಕ್ಲು ಅಲ್ಪ ಗಮ್ಮತ್ ಒಂದು ಡ್ರಗ್ಸ್ ಉಪ್ಪು ನಿಂಗೆ ಗೊತ್ತುಂಡು ನಾನು 8 ಜನ ಜೋಕ್ಲು ಹಿಂಗೆ ಬಂತದೆ ಕಂಡಾಟೆ ಇದು ಜೋಕ್ಲು ಪಂಚ ಬುದ್ಧಿವಾದ ಪಂಚ ಅಂತ ಪೊಲೀಸಕ್ಲೆಲ್ಲ ಅದನ್ನ ಗೊತ್ತುಂಡು ಅಲ್ಪ ನಾನು ಹಿಂಗೆ ಅಂತ ಗಾಡಿ ಮಲ್ಲಾಡೆ ಬರ್ತದೆ ಅವನಿಗೆ ಮಂತರ ಬಂದು ಏಪಲ್ಲ ಜೋಕ್ಲು ಅಲ್ಪ ಉಪ್ಪು ನಂಗೆ ನಮ್ಮಲ್ಲಿ ಉಪ್ಪೋಡು ಯಾರಲ್ಲ 5 ಜನ ಅಮ್ಮೆ ಉಪ್ಪೋಡು ಆ್ಯಕ್ಚುಲಿ ಎಣ್ಣ ಮಗ್ಗೆಲ್ಲ ಉಳ್ಪೈಸ್ಲಿ ಆಯ್ ಬಿಡ್ದು 12th ಆಯ್ ಬೊಕ್ಕ ಪೊಯ್ ಬೊಕ್ಕ ಯಾನ್ ಲ್ಯಾನೊಟ್ಟು ಪೋಯ್ನಿ ಯಾಪಣ್ಣ ಹಿಂಗೆ ಗೊತ್ತ ಅಲ್ಪ ಪೋಂಡ ಜೋಕ್ಲು ಬೊಕ್ಕ ಹಾಳಾಪಿರೋ ನಮ್ಮ ಇರುವೆಲ್ಲ ಉಪ್ಪು ಸ್ವಲ್ಪ ಬೆಂಡ ಸಮ ಜೊತೆ ಅದಕ್ಕೋಸ್ಕರ ಅನ್ಕೋಯ್ನಿ ಬರೀ ಕಾಸು ಬ್ಲಡ್ ಗ್ರೂಪ್ ವಾಡ್ದೆ ರೈಟ್ ಅಂದ್ರೆ ಓ ನೆಗೆಟಿವ್ ಅಲ್ಲ ಬೊಕ್ಕ ನನೊಂಜಿ ಬಂಡ ಇತ್ತೆ ಕೆಲವು ಜನ ಹಿಂಗೆ ಬಂಡೇರು ಇರುತ್ತೆ ರೈಡ್ ಮಾಡ್ತಾರೆ ಇಂಕ್ಲೆ ಬಾರಿ ಖುಷಿ ಅಂಡು ಅಕ್ಲೆಗೆ ಪಂಪೆ ಇರುತ್ತೆ ಮಸ್ತರ ಬಂಡೇರಿಂದ ಎಂದು ನಮ್ಮ ಅಲ್ಪ ವರ್ಷ ಬೊಕ್ಕ ಇಂಕ ಟೆನ್ಷನ್ ಬರ ಇಂಚಿನ ಮನ್ಪುಣ ಇಲ್ಲಾಡು ಕುಳಿದು ಇಂಚಿನ ಮನ್ಪುಣ ಅಂದು ಬೈಕ್ ಗಂಟೆ ಒಂದು ಹೆಲ್ಮೆಟ್ ಮಾಡಿ ಪೋಲೆ ಪೋಲೆ ಅವೊಂಜಿ ಉಂಡೆನ್ನ ಬೈಕ್ ಬಂದು ತಿರ್ಗೋಡಿ ಅದು ಕೆಲವು ಕೆಂಡೆ ಇಂಚಿನ ಕಾಸು ಇತ್ತನ ಬೈಕ್ ಬಂದು ತಿರ್ಗೋಡಿ ದೇವ್ರನ ಆಶೀರ್ವಾದ ಅದು ಟೆನ್ಷನ್ ಓಪನ್ ಮಾಡಿ ನಾನು ರಿಟೈರ್ಡ್ ಆಗ್ಬೇಕು ಇಂಚೆ ಬಂದ್ಕೊಂಡು ನಾನು ಇಲ್ಲಾಡು ಕುಳಿದು ಬರ್ಬಿಟ್ಟು ಕಿರಿಕಿರಿ ಇಂಚೆ ಬೈಕ್ ಒಂದು ಪೋಲೆ ಅವೊಂಜಿ ನೆಕ್ಸ್ಟ್ ದ ರೂಟಿಂಗ್ ಒಂಜಿ ಎಕ್ಸ್ಪ್ಲೇನ್ ಮಾಡ್ಕೊಡ್ಲಿ ಎಂಚ ಪೋಪ್ ದಾದಾ ರೂಟಿಂಗ್ ಮುಲ್ಪಡ್ದು ದುಬೈ ಹಿಡ್ದು ಒಮನ್ ಬರ್ತೈತೆ ಒಮನ್ ಹಿಡ್ದು ಸೌದಿ ಹೋಪೆ ಕುವೈಟ್ ಬೇರೆ ಕತಾರ್ ಹೋಪೆ ಮುಲ್ಪ ಯಮನ್ ಸೌದಿ ಒಮನ್ ಹಿಡ್ದು ಯಮನ್ ಹೋದು ಬರ್ಪೆ ಮುಖ ಸೌದಿ ನೆಕ್ಸ್ಟ್ ಆಪೇಳು ಫ್ಲಾಗ್ ಬಾರ್ದಿ ಎಂಬರು ಇರ್ಬೋದು ಬರ್ತೀನ ನಾವು ಮಾಡ್ದಿನ ಹತ್ತು ಜಾಗ ಹೋಗ್ಬಾರ ಓಕೆ ನೈಟ್ ಹೋಲ್ಡ್ ಬೊಕ ಎಕ್ಸಿಟ್ ಎಂಚ ಒಲ್ತೋ ಎಕ್ಸಿಟ್ ಆಪರ್ ಅವು ಏನು ಇಂದ ಹಿಡ್ದು ದುಬೈ ಹಿಡ್ದು ಕೂಡ ದುಬೈ ರಿಟರ್ನ್ ಬರ್ತದೆ ದುಬೈ ಬರ್ತೇನೆ ತೇರ ಶಿಪ್ ವೆಹಿಕಲ್ ಅಲ್ತಿಸ್ ದುಬೈಡ್ದೆ ಮಾಡ್ರ ದುಬೈ ಮಾಡ್ರೆ ಟೋಟಲ್ 8 ದಿನ ನಾನು 2 ತಿಂಗಳು ಪೂರ್ಣ 2 ತಿಂಗಳು ಇತ್ತೆ ಟೋಟಲ್ ಏತ್ ಕಿಲೋಮೀಟರ್ ಜರ್ನಿ ಒಂಜಿ 25 ಹಿಡಿದು 30 ಸಾವಿರ ಮುಟ್ಟ 30,000 ಕಿಲೋಮೀಟರ್ ಟೋಟಲ್ ಹೋದು ರಿಟರ್ನ್ ಇಂಡಿಯಾ ಇಂಡಿಯಾ ಹೋರ ಎಂಗಲ್ ಬೆಳ್ತಂಗಾಡಿ ಹಿಡಿದು ಕುಡ್ಲಾಗ ಹೋದು 50-60 ಕಿಲೋಮೀಟರ್ ಬೈಕ್ ಹಿಡ್ಬೋದು ಬೀರಬಣ್ಣ ಅಮ್ಮ ವೆರಿ ವೇನೆ ಅದೇ ರಾಯಲ್ ಎನ್ಫೀಲ್ಡ್ ಲೆಕ್ಕದಾಲ ಉಂಡ ದಾಲ ಅಕ್ಲೆ ಗೊತ್ತುಂಡ ಈರೆಂಚ ಒಂಜಿ ಉಂಡೊಂದು ಗೊತ್ತು ನಮ್ಗೆ ಬೈದಾರೆ ಫ್ಲಾಗ್ ಆಫ್ ಪೂರ ಬೈದಾರೆ ಫ್ಲಾಗ್ ಆಫ್ ಇದೆ ರಾಯಲ್ ಎನ್ಫೀಲ್ಡ್ ಟೀಮ್ ದ ಸ್ಪೇರ್ ಪಾರ್ಟ್ಸ್ ಪೂರ ಉಂಟು ಟೈರ್ ಉಂಟು ఒక ಫಿಲ್ಟರ್ ಕ್ಲಚ್ ಪ್ಲೇಟ್ ಪೂರ ಪೂರ ನಾನು ಹೊರಗಿನ ಫೇಮಸ್ ಬ್ಲಾಗರ್ ಉಳ್ಳೇರಿ ಧನು ಬ್ಲಾಗ್ ಇದೆ ಗೊತ್ತಿಪ್ಪು ಆದ್ರೆ ಮುಂದುವರ್ಸೋದು ಥ್ಯಾಂಕ್ ಯು